ಯೂಟ್ಯೂಬ್ ಚಾನಲ್. ಗೈಸ್ ಎಂಕುಲಿಲಿ ದೂರ ಹೋಗೋದಿಲ್ಲ ದೂರ ಇಲ್ಲ ಅಲ್ಪದ ಜಾಗದ ನಾಗದೇವ್ರನಂತ ಪೂಜೆ ವರ್ಷಲ ಇಪ್ಪುಂಡು ಅಂಚ ಅಡೆ ಪೋಂದಿಲ್ಲ ಒಲ್ವಣ್ಣ ಮುಲ್ಲೆಂಗೆಲ್ಲ ತೋಟಟಿ ಅಂಚ ಎಂಕುಲು ಪಿದರ್ದು ಕುಲ್ದ ನನ್ನ ಪೋಡು ಗಂಟೆ 12 ಸಾರಿ ಮಾತ ಪೋತೇರು ಎಂಕುಲು ಕೈ ತಲ್ದಕ್ಲೆ ನಾನೆಲ್ಲ ಪೋತಿದ್ದೆ ಪಿದರ್ದು ಕುಲ್ದೆ ಕಾಡು ಎಂಗೆಲ್ಲ ಪಿದ ಬರೀತಿಲ್ಲದ ರೊಕ್ಕ ನನ್ನ ಬರೋಡ್ಗೆ ಅಂಚ ಕಾತೊಂದಿಲ್ಲ ಅಕ್ಲೆಗ್ ಅಂಚ ಇತ್ತೆ ಪೋಪುಂಡು ಬೊಕ್ಕ ಒಟ್ಟಿಗೆ ಗೈಸ್ ಎಂಕಲ್ ಪೋಂದಿಲ್ಲ ಎಂಕಲ್ನ ಇದು ಮಾರ್ಗಟ್ ಪೋಂದಿಲ್ಲ ಎಂಕಲ್ ಮೂಜಿ ಜನ ಪೋಂದಿಲ್ಲ ಅಕಲ್ ಬೈಜೇರ್ ಅಕಲು ಗಾಡಿಡು ಬರ್ಪೇರ ಗೊತ್ತುಜ್ಜಿ ಅಂಚ ಎಂಕಲ್ ಬತ್ತ ಎಂಕಲ್ 2 ಜನ ಪುನ ಅಲಿಜ್ಜಲ್ ಅಂಚ ಪೋಂದಿಲ್ಲ ಮತ್ತೆ ಬುಕ್ಕ ಅಲ್ಲ ಬೇಗ ಬೇಗ ಹೋಗ್ತದೆ ಬುಕ್ಕದಾಲೆಲ್ಲ ಮೇತೆದಾಲ ಸೇರಿ ಎಂಕಲ್ಲ ಬಣ್ಣ ರಡ್ಡು ಉಂಟು ರಡ್ಡು ಏನು ರಡ್ಡು ಕಟ್ಟೆ ಉಂಟು ಆ ಒಂಜಿ ನಟದ ಎಂಕಲ್ನ ಜಾಗದ ಒಂಜಿ ಬಟ್ರ್ ನಕ್ಕಲ್ಲ ಅಂಚ ಬಟ್ರ್ ನಕ್ಕಲ್ಲ ಒಳ್ಳೆ ನಮ್ಮ ಜಾಗು ನಮ್ಮ ಜಾಗ ಕುಟುಂಬ ಅತ್ತೆ ಜಾಗ ಇವಾಗ ನಮ್ಮನದ ನಮ್ಮ ಜಾಗ ರದ್ದು ಕಟ್ಟಲ್ಲ ನಮ್ಮ ಜಾಗದ ಅಂದ್ರೆ ನಮ್ಮನ ಅಂತ ಬಟ್ರ್ ನಕ್ಕಲ್ಲ ಉಂಡ ಚೆಂಡಲ್ಲ ಅಂಚ ಭತ್ತ ಎಂಕಲ್ನ ಪೋಪುನ ಮಾರ್ಗ ತೋಟ ಪೋಪುನ ಒಂದು ರಬ್ಬರ್ ತೋಟ ಮುಲ್ಲಂಜುಂಡು ಬನ್ನ ಲೆಕ್ಕೆಸಿರಿ ಎಂಕಲ್ ಭತ್ತ ಐಡಿಗೆ ಬನ್ನತ್ತಲ್ಪ ಚೂರುಂಟು ತಿರ್ತು ಬೋಡು ಮಣ್ಣು ಪುರ ನೀರು ಬರಂದೆ ವರ್ಕಲ್ಲ ಎಂಕಲ್ ಬರೋಂದುಪ್ಪ ಅದೇ ಗೈಸ್ ತುಲಿ ఉంది ನಮ್ಮನ तेवन पेरेंट दादा अंडले वीडियो देते निक अकुल ನಮಕ್ ಗುರ್ತಿಪ್ಪುನೇ ನಮ್ಮ ಬೇತೆ ಕುಡಿಡಾಂಡಲ್ಲ ಹೋದ್ ವಿಡಿಯೋ ಪಾತೇರು ಮೂಲ್ ಬಾತರ ಬಿಸ್ ಇಲ್ಲ ಹೋಗಿದ್ನೆ ಸರ್ಬತ್ ಕಜವು ಪೋ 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 ಮೇ ಓಲಿ ರೇ
ಅಂಕಲ್ ತೀರ್ಥಗೆ ತಂದ್ರಂತ್ಯ ಲಕ್ರಿ ಗೈಸ್ತಲೆ ಒಂದು ಕಟ್ಟ ಎಂಕುಲು ಆನಿಪೋತತೆ ಒಂದು ಕಟ್ಟ ಇಟೆಗೆ ಬರ್ಪುಂಡು ಅಲ್ಲೇ ಒಂದು ಕಟ್ಟ ಕಟ್ಟದಿ ನಾನೇ ಅವು ನೀರಾಜಿದುಂಟು ಗೈಸ್ತಲೆ ಇತ್ತು ಜನ ಒಳ್ಳೆಯರು ಗೈಸ್ ಸಬ್ಸ್ಕ್ರೈಬರ್ಸ್ ಆಗಲ್ಲ ಎಟ್ಟುವರಿಲ್ಲ ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ ಅಂತ ಅಂದು ಮಜಲ್ ಫ್ರೆಂಡ್ಸ್ ಮಕ್ಕಳವರ ಮೂಲೆ ಒನಸದ ವೀಡಿಯೋಗೆ ಪೊಂದಿಕ್ಕನಾಗ ಆರು ಮೊಬೈಲ್ ಒಂಟಿಗೆ ತೊಂಡೇರ ಅಂಚ ಒನಸ ಬಲಸಿನ ಆಯ್ತು ವೀಡಿಯೋ ಇರ್ನ ವೀಡಿಯೋಸ್ ರುಕ್ವಾಡ್ನವೆ ಫಸ್ಟಿಗೆ ಈ ರಂಚಿ ಬಾಬುನಾರು ಪೊಲೆ ಸಾರ್ಗಾಲಿ ಮೇರೆ ಎಂಚಿಯ ಯಾನ್ ತುಂಬಪ್ಪೆ ಮರ್ಲೆಗೆ ಒಯ್ತಾ ಕೊದ್ದೇಲ್ ಅವ್ವ ಬಲ್ದುದ ಪೂರ ಜಿಂಜಾರಕುಲು ದೆತ್ತೇರು ಮದನ ಬಡ್ಡೆಗೆ ಪಾಡು ಎಂತವಾ ಬಡ್ಡೆಗೆ ಎಡಿಟ್ ಮಾಡ್ತಾಡು ಇಲ್ಲ ಪುಂದಿಲ್ಲ ನೆಂಗಲ ವನಸ್ಪುರಾನ್ ಪೂಜೆ ಪುರಾನ್ ನಿಕ್ಲಿಗ್ ಎಂಕಲ್ನ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪೆ.